ಗೋಳಿಕಟ್ಟೆದಪ್ಪೆ ಮಾಯದ ಮಂತ್ರೋದ ಮೂರ್ತಿಯೇ, ಗೋಳಿಕಟ್ಟೆ ಕ್ಷೇತ್ರದ ಕಾರ್ಣಿಕದ ಮೂರ್ತಿಯೇ. ಕಣ್ಣುದ ಕಣ್ಣೀರು. ಸಮಸ್ತ ತುಳುನಾಡ ಜನತೆಗೆ ಸಂತೋಷ ಗೋಳಿಗಟ್ಟೆ ಮಲ್ಪನ ಚಿತ್ರ ನಮಸ್ಕಾರಗಳು. ಅಂಚನೆ ನಮ್ಮ ಹಾವಂಜ ಗ್ರಾಮ ಗೋಳಿಗಟ್ಟೆ ಮುಗ್ಗೇರಿ ಗುಡ್ಡ ಶಾಲೆಡು ಅಪ್ಪೆ ಮಂತ್ರದೇವತನ ಮನ್ಪುಮಟ್ಟದ ಆರಾಧನೆ ಮನ್ಪುಮಟ್ಟದ 5 ವರ್ಷದ ಯಾನೊಂಜಿರಪ್ಪಡು ಮತ್ತೊಂದು ಸುಧಾರ ಮಟ್ಟಕ್ಕೆ ಬರೋದಿಲ್ಲ. ಅಂಚನೆ ಈ ಮಣ್ಣಗೆ ಬರ್ಪುನ ಚಿತ್ರ ಭಕ್ತರಿಗೆ ಮಟ್ಟದ ಪ್ರಶ್ನೆ ಮುಖಾಂತರ ಮಟ್ಟದ ಪ್ರಶ್ನೆ ಚಿಂತನೆ ಮಟ್ಟದ ಕಾಲಡು ಮಟ್ಟದ ಮತ್ತೊಂದು ಅಪ್ಪನ ಅನುಗ್ರಹ ಪ್ರಕಾರ ಮತ್ತೊಂದು ಬರೋದಿಲ್ಲ. ಕಾಲಡು ಮಟ್ಟದ ಎಣ್ಣ ಜನನ ಭಕ್ತರು ಅಮ್ಮೇರು ಮಟ್ಟದ ಅಪ್ಪನಂಜಿರಪಡು ಪ್ರತಿಷ್ಠಾಪನೆ ಮಲ್ಪಾದ ಆರಾಧನೆ ಮನ್ಪುಮಟ್ಟದ ಮತ್ತೊಂದು ಒಂಜಿರಪಡು ಬರಂತೇರು. ಅವೇ ಪ್ರಕಾರ ಸ್ವಾಮಿ ಲೋಕದ ಪುಗೆಯಾದ ಭೂಮಿ ಲೋಕದ ಬಣ್ಣಾದ ಆರು ಒಂಜಿರಪಡು ಪೋಯರಂದಾಡಲ ಈ ಪೊರ್ತಗಳಿಗೆ ಅಪ್ಪೆನ ಮನ್ಪುಮಟ್ಟದ ಯಾನ ಒಂಜಿರಪಡು 5 ವರ್ಷದ ಆರಾಧನೆ ಮನ್ಪುಮಟ್ಟದ ಮತ್ತೊಂದು. ಅವೇ ಪ್ರಕಾರ ಈ ಪೊರ್ತಗಳಿಗೆ ಅಪ್ಪೆನ ಮನ್ಪುಮಟ್ಟ ಒಂಜಿರಪಡು ಮೂಲ ಸದಾರ ಮಟ್ಟದ ತೂವನಿತ್ತನಂದಾಡಲ ಕಾಲಡು ಅಮ್ಮೇರು ಒಂಜಿರಪಡು ಇಪ್ಪುನಂಚಿನ ಪೊರ್ತುಡು ಒಂಜಿ ಎಲ್ಯ ಕೋನೆಡು ಮನ್ಪುಮಟ್ಟಗ ಇತ್ತೋಲ ಅಪ್ಪ ಅಲ್ಪ ಆರಾಧನೆ ಪೂಜೆ ಪುನಸ್ಕಾರ ಮನ್ಪುಮಟ್ಟಗ ಮತ್ತೊಂದು ಮನ್ಪುಮಟ್ಟಗ ಕ್ರಮ ಪ್ರಕಾರ ಮನ್ಪುಮಟ್ಟಗ ಬರಂತ. ಅವೇ ಪ್ರಕಾರ ಅಪ್ಪೆನ ಒಂಜಿ ಉಂಟು ಮನ್ಪುನಂಚಿನ ಪೊರ್ತುಡು ಅಲ್ಪ ಅಪ್ಪೆನಂಜಿರಪಡು ವಾಕ್ಯ ಮನ್ಪುಮಟ್ಟಗ ತಿರುಗುದು ಎನನು ಕತ್ತಲೆ ಕೋನೆಡು ಮನ್ಪುಮಟ್ಟಗ ದಿತ್ತಾರೆ. ಎಂಕ್ ಆರಾಧನೆ ಪೂಜೆ ಪುನಸ್ಕಾರ ಮನ್ಪುಮಟ್ಟಗ ಸರಿ ಆ ಒಂದು ಜೀವನ್ ಮನ್ಪುಮಟ್ಟ ಲೆಕ್ಕಾಚಾರ ಅಪ್ಪೆನ ವಾಕ್ಯ ಮನ್ಪುಮಟ್ಟಗ ಉಂಟು ಮನ್ಪುನಂಚಿನ ಪೊರ್ತುಡು ಎಂಕಲಿಗೆ ಕೊರ್ತುಡು. ಅವೇ ಪ್ರಕಾರ ಆನೆ ದೇವತ್ತು ಎನ್ನ ಅಮ್ಮನೊಂದಿರ ಕೂಡ ಮೀಟು ಮನ್ಪುಮಟ್ಟಗ ಬಗ್ಗದ ವಾಕ್ಯ ಮನ್ಪುಮಟ್ಟದ ಕೊರ್ದು ಮನ್ಪುಮಟ್ಟದ ಪೋಯಲಂದಾಡಲ ಆನೆದ ದಿನಟು ಎಂಕಲಿಗೆ ಎನ್ನ ಅಮ್ಮೇರ ಸದಾರ ಮಟ್ಟಿಗೆ ಪುನಂಚಿನ ಪೊರ್ತುಡು ಕಷ್ಟದ ದಿನ ಒಂಜಿ ಪೊರ್ತುದ ಮನ್ಪುಮಟ್ಟಗ ಉಣಸುಗ್ಲ ಮನ್ಪುಮಟ್ಟಗ ಕಷ್ಟ ಮನ್ಪುಮಟ್ಟ ಒಂಜಿರ ಕೂಡ ಬರಂತ. ಅವೇ ಪ್ರಕಾರ ಅದಗ ಮನ್ಪುಮಟ್ಟ ಎಂಕುಲು ಒಂಜಿರ ಕೂಡ ಎಲ್ಲೇ ಪ್ರಾಯದಗುಲು ಅಪಗಾನಂದಾಣ ಎನ್ನ ಅಮ್ಮೇರು ಮನ್ಪುಮಟ್ಟ ಉದ್ಯೋಗ ಸುಧಾರ ಮಟ್ಟಕ್ಕೆ ಹೋದು ಸಂಪಾದನೆ ಮನ್ಪುಮಟ್ಟಕ್ಕೆ ಮಲ್ತದ ಬತ್ತದ ಮಾತೆಲ್ಲ ಮನ್ಪುಮಟ್ಟ ಬಂದು ಬೋಡು ತಾಂಕೊಂದ ಮನ್ಪುಮಟ್ಟ ಇದ್ದೇವೆ. ಅದಗ ಆ ಬರ್ತಕರಿಗೆ ವಾಕ್ಯ ಮತ ಒಂಜಿರು ಕೂಡ ಸಿಗ್ನನ್ನ ಆಡಲ ಒಂಜಿ ವರ್ಷ ಎಂಚ ಸದಾರ ಮಟ್ಟಿಗೆ ಓತನ ಮನ್ಪುಮಟ್ಟಕ್ಕೆ ಲೆಕ್ಕಾಚಾರ ಎಂಗೆಲೆಗೆಲ್ಲ ಗೊತ್ತುಜಿ. ಅಪ್ಪೆ ಸಂಪಾದನೆ ಒಂಜಿರು ಕೂಡ ಸಂಪಾದನೆ ಉದ್ಯೋಗ ಮನ್ಪುಮಟ್ಟಕ್ಕೆ ಉದ್ಯೋಗ ಒಂಜಿರು ಕೂಡ ಕೊರ್ದು ಈ ಮಣ್ಣಗ ಅಭಿವೃದ್ಧಿ ಬಕ್ಕ 7 ಸದಾರ ಮಟ್ಟಕ್ಕೆ ಒಂಜಿರು ಕೂಡ ಬರ್ಪೇರ ಅಗಲ ಮತ ಅಗಲಿನ ಎಡ್ಡೆ ಮಲ್ತದ ಮನ್ಪುಮಟ್ಟಕ್ಕೆ ದಾದ ಒಂಜಿರು ಕೂಡ ಅಲೆಗೆ ಬೋಡ ಅವಿನ ಮಾತು ಒಂಜಿರು ಕೂಡ ಗೆತೊಂದು ಮನ್ಪುಮಟ್ಟಕ್ಕೆ ಆಲು ಬುಲ್ಲಿಡುತ್ತೆ ಬಲ್ಪಾದ ಮನ್ಪುಮಟ್ಟ ಒಂಜಿರು ಕೂಡ ಗುಲ್ದು. ಅವೇ ಪ್ರಕಾರ ಅಭಿವೃದ್ಧಿ ಬಕ್ಕ ಮನ್ಪುಮಟ್ಟಕ್ಕೆ ಧರ್ಮ ಚಾವಡಿ ಮನ್ಪುಮಟ್ಟಕ್ಕೆ ಒಂಜಿ ಉದಾರ ಮನ್ಪುಮಟ್ಟಕ್ಕೆ ದಿದ್ದು ಅಪ್ಪೆನ ಈ ಗ್ರಾಮ ದೇವಿಯನ್ನು ಅನುಗ್ರಹಡು ಯಾನ ಮನ್ಪುಮಟ್ಟ ಒಂಜಿರು ಕೂಡ ಆರಾಧನೆ ಮನ್ಪುಮಟ್ಟಕ್ಕೆ ಇದವರೆಗಳು ಒಂಜಿರು ಕೂಡ ಮಲ್ತೊಂದು ಮನ್ಪುಮಟ್ಟಕ್ಕೆ ಬರೋದಿಲ್ಲ. ದುಂಬಿ ಅಂಕುಲು ಉದ್ಯೋಗವು ಬೇತ ಬೇತ ಒಂಜಿರುಪಡು ಕೋಡಿ ಸುಧಾರ ಮಟ್ಟ ಮತ ಪೋಂದು ಒಂಜಿರುಪಡು ಬರಂತ ದಿನ ಸಂಬಳ ಲೆಕ್ಕೋಡು ಅಪಗಾನಂದಾಡ ಅದಗ ಪ್ರಶ್ನೆ ಚಿಂತನ ಸುಧಾರ ಮಟ್ಟಕ್ಕೆ ದಾದ ಅತ್ರಂದಾಣ ನಮ್ಮ ನಲಿತ ಜನಾಂಗದ ನೇಮಘಟನ ಚಿಂತನ ವಿಚಾರ ಅವು ದಾದ ಮಟ್ಟಕ್ಕೆ ಮಾಹಿತಿ ಮಟ್ಟ ಎಂಕಲ ಒಂಜಿರುಪಡು ಅದಗ ಇತ್ತೀಚಿ ಬೇತಗಲ ಮಟ್ಟ ಮಟ್ಟಕ್ಕೆ ಬಿರಿಯ ಮಟ್ಟಕ್ಕೆ ಪೋಂತೆ. ಅವೇ ಪ್ರಕಾರ ಎನ್ನ ಅಜ್ಜರ ಶಿವಜ್ಜರು ಬಂದು ಆರೊಂದಿರಪಡು ಮರಣ ಒಂದಿರಪಡು ಆಯ್ಬಕ್ಕ ಆರು ಉಪಯೋಗ ಒಂದಿರಪಡು ಮಲ್ತೋತ್ತರ ಚಿತ್ರ ಒಂಜಿ ಮಂತ್ರದ ವಸ್ತು ನೆಕ್ ಕಂಠವ ಬಂದು ಲೆಕ್ಕ. ಅವೇ ಪ್ರಕಾರ ಅಲ್ಪ ಅರ್ಣಚಾವಟ್ಟು ಏರೇ ಒಂಜಿರಪಡು ಕಷ್ಟ ಮಟ್ಟಕ್ಕೆ ಬರ್ತದ ಒಂಜಿರಪಡು ಬತ್ತೆರಂದಾಡಲ ಈ ಕಂಠವಳೆ ಮಟ್ಟಗ ಕಾಲಡು ಮಟ್ಟಗ ಆರು ಗಂಧ ಮಟ್ಟಗ ಕೊರ್ದು ಆ ಕಷ್ಟ ಮಟ್ಟಗ ಪರಿಹಾರ ಮಟ್ಟಗ ಮತ್ತೊಂದು ಸುಧಾರ ಮಟ್ಟಗ ಬರುತ್ತೆ. ಆರು ಒಂಜಿರುಪಡು ಮರಣ ಆಯ್ಬಕ್ಕ ಈ ವಸ್ತುನು ಮನ್ಪುಮಟ್ಟಗ ಅಲ್ಪಣ ಒಂಜಿರುಪಡು ಜೀವಂತರು ಯಾನ ಅಲ್ಲ ಅಡೆಗೆ ಹೋದು ಎನ್ನ ಮಾಮಡ ಪಣ್ಣಂದಾಣ ಎನ್ನ ಅಜ್ಜನ ಮಗಟ ಮನ್ಪುಮಟ್ಟಗ ಈ ಕಂಠವನ ಒಂಜಿರುಪಡು ಕೊರ್ಲೆ ಮನ್ಪುಮಟ್ಟಗ ಯಾನ ಕೇನೊಂಡೆ ಅವಿಡ್ದು ಪಕ್ಕ ಆರು ಎಂಕ್ ಆ ಕಂಠವನ ಮನ್ಪುಮಟ್ಟ ಕೊರಿ ಈ ಕಂಠವನ ಒಂಜಿರುಪಡು ಕೊರಿ ಬಕ್ಕ ಈ ಚಾವಡಿಗೆ ಮನ್ಪುಮಟ್ಟ ಯಾನ ಮತ್ತೊಂದು ಬತ್ತೆ ಅವಿಡ್ದು ಬಕ್ಕ ಈ ಚಾವಡಿಗೆ ಈ ಕಂಠವ ಸದಾರ ಮಟ್ಟಕ್ಕೆ ಬತ್ತಿ ಬಕ್ಕ ಇಂಚಿತ್ತನ ಅಂಜಿ ಪ್ರಶ್ನೆ ಚಿಂತನೆ ಮಟ್ಟದ ಪುಣ್ಯ ಚಿತ್ರ ಅಧಿಕಾರ ಗ್ರಾಮದೇವಿಲ್ಲ ಅಪ್ಪೆ ಮಂತ್ರದ ಅವತರ ಅಧಿಕಾರ ಪನ್ಪುಂಬಟ ಹೊರಮೂರ್ತಿ ಪಂಜೂರ್ಲಿಲ್ಲ ಅಪ್ಪೆ ಕಲ್ಲುಟ್ಲ ಪನ್ಪುಂಬಟ ಇಂಕೊಂಜಿ ಅನುಗ್ರಹ ಪನ್ಪುನ ಗಿದವರೆಗಳು ಒಂಜಿರುಪಡು ಕೊರ್ತೇರು ಕಂಠವನ ಒಂಜಿರುಪಡು ಕನತದ ಪನ್ಪುನ ಚಾವಡಿ ಒಂಜಿರುಪಡು ಬತ್ತಂದಾಂಡ್ಲ ಅವಡ್ದ ಬಕ್ಕ ಈ ಮಣ್ಣಗ ಪನ್ಪುನ ಅಪ್ಪನ ಅನುಗ್ರಹಡು ಉರಿಯುರಿಯೇ ಪನ್ಪುನ ಬರ್ರೆಗೆ ಪನ್ಪುನ ಸುರುಮಲ್ತೇರು ಪ್ರಶ್ನೆ ಮುಖಾಂತರ ಕೆಲ ಮತ ವಿಚಾರ ಮತ ಯಾನ ಅಲ್ಲ ಅನುಗ್ರಹ ಪ್ರಕಾರ ಪನ್ಪುನ ಪನೊಂದು ಸುಧಾರ ಮಟ್ಟದ ಬಂದಂಡ್ಲ ಅಗಲಿಗೆ ನೂದೆಗೆ ನೂದು ಪನ್ಪುನ ಸತ್ಯ ಪನ್ಪುನ ಮಾತ ವಿಚಾರ ಲೆಕ್ಕಾಚಾರ ಮತ ತಿಕ್ಕೊಂತನು. ಅವೇ ಪ್ರಕಾರ ಇನ್ನದಿನಟು ಏಳು ಸದಾರ ಮಟ್ಟಿಗೆ ಈ ಮಣ್ಣಗ ಪನ್ಪುನ ಮಟ್ಟದ ಬತ್ತದ ಪ್ರಶ್ನೆ ಮುಖಾಂತರ ಪನ್ಪುನ ವಿಚಾರ ಮತ ಒಂಜಿರಪಡು ಕೇಂದ್ರ ಪನ್ಪುನ ಮಟ್ಟದ ಪರಿಹಾರ ಪನ್ಪುನ ಮಟ್ಟದ ಮತ್ತೊಂದು ಸುಧಾರ ಮಟ್ಟದ ಬೋತಿರ ಅಗಲಿಗೆ ಅಗನ ಕಷ್ಟ ಪನ್ಪುನ ಮಟ್ಟದ ಪರಿಹಾರ ಒಂಜಿರಪಡು ಮಲ್ತದ ಅಪ್ಪನೊಂದಿರಪಡು ಅನುಗ್ರಹ ತಿಕ್ಕುಲಕ ಆ ಗ್ರಾಮದೇವಿರ್ಲ ಚಾವಡ್ದಪ್ಪ ಮಂತ್ರದ ಅವತರ ಅಧಿಕಾರ ಪನ್ಪುನ ಮಟ್ಟದ ವರಾಮೃತಿ ಬಂಜಿರ್ಲ ಅಪ್ಪ ಕಲ್ಲುಟ್ಟಿಲ ಪನ್ಪುನ ಮಟ್ಟದ ಮಾತ ವಿಚಾರ ಪನ್ಪುನ ಮಟ್ಟದ ಗಿದವರೆಗಳ ಪನ್ಪುನ ಮಟ್ಟದ ಮತ್ತೊಂದು ಸುಧಾರ ಮಟ್ಟದ ಬೋತು. ಅವೇ ಪ್ರಕಾರ ಇನ್ನೊಂದು ಈ ಮಣ್ಣಗ ಏಳು ಪನ್ಪುನ ಮಟ್ಟದ ಭಕ್ತಿ ಪ್ರಕಾರ ಪನ್ಪುನ ಮಟ್ಟದ ಬತ್ತದ ಒಂಜಿರಪಡು ಅಪ್ಪನ ಪನ್ಪುನ ಮಟ್ಟ ಒಂಜಿರಪಡು ಕೈ ಮುಗ್ಗಿದ ಸುಧಾರ ಮಟ್ಟಗ ಈ ಚಾವಡ್ದ ಪನ್ಪುನ ಮಟ್ಟದ ಗಂಧನ ಸುಧಾರ ಮಟ್ಟದ ಮತ್ತೊಂದು ಏರು ಬೋಪೇರ ಅಗಲಗ ಅಪ್ಪ ಅನುಗ್ರಹ ಪನ್ಪುನ ಮಟ್ಟದ ಇದವರೆಗಳ ಪನ್ಪುನ ಮಟ್ಟದ ಧರ್ಮ ಪ್ರಕಾರ ಧರ್ಮ ಚಾವಡ್ಯ ಪನ್ಪುನ ಮಟ್ಟದ ಇದವರೆಗಳ ಕೊರಂದು ಪರಂದು. ಅವೇ ಪ್ರಕಾರ ಈ ಮಣ್ಣಿಗೆ ಸುಧಾರ ಮಟ್ಟಗ ಏರೇರು ಮತ್ತು ಭಕ್ತರ ಅದರ ಮಾತ ವಿಚಾರ ಪನ್ಪುನ ಮಟ್ಟದ ಇದವರೆಗಳ ಪನ್ಪುನ ಮಟ್ಟದ ಅಪ್ಪ ಪರಿಹಾರ ಪನ್ಪುನ ಮಟ್ಟದ ಮಲ್ತದ ಸುಧಾರ ಮಟ್ಟದ ಕೊರಂದು. ಅವೇ ಪ್ರಕಾರ ಇಡೀ ಸಂಪಾದನೆ ಒಂದಿರಪಡು ಇತ್ತನನ್ನಾಗ ಈ ವಸ್ತುಗ ಪನ್ಪುನ ಮಟ್ಟದ ಬೊಲ್ಲಿಲ ಸುಧಾರ ಮಟ್ಟದ ಮುಚ್ಚಲು ಆನಂದಾಡ ನೆತ್ತ ಕಲೆ ಕಮ್ಯಾಪನ ಪನ್ಪುನ ಮಟ್ಟ ಲೆಕ್ಕಾಚಾರ ಒಂಜಿ ಮನಸ್ಸು ಒಂಜಿರಪಡು ದಿವೊಂದು ಇದವರೆಗೆ ಒಂಜಿರಪಡು ನೆಕ್ಕು ಪನ್ಪುನ ಮಟ್ಟದ ಬೊಳ್ಳಿ ಸಮತ ಪನ್ಪುನ ಮಟ್ಟದ ಮುಚ್ಚಿದಿಸಿ. ಅವೇ ಪ್ರಕಾರ ಒಂದು ಅಜ್ಜೆರಡು ರಚನ ವಸ್ತು ಈ ವರ್ತಕರ ಕಡೆ ಎರಡ ಎಲ್ಲ ಚಾವಾಟಿ ಪನ್ಪುನ ಮಟ್ಟ ಅಪ್ಪನ ಚಾವಾಟಿ ಪನ್ಪುನ ಮಟ್ಟ ಗೊತ್ತ ಒಂದು ಕಷ್ಟ ಪರಿಹಾರ ಪನ್ಪುನ ಮಟ್ಟದ ಲೆಕ್ಕಾಚಾರ ಆಯ್ಬಕ್ಕ ಅಪ್ಪೆಗೆ ಸದಾರ ಮಟ್ಟದ ದಾದ ಮತ ಬೋಡ ಅವು ಅಲ್ಲ ಈ ಚಾವಡಿಗೆ ಬತ್ತ ರಚನ ಭಕ್ತೇಳ ಪನ್ಪುನ ಮಟ್ಟ ಕಾಲು ಅಗನ ಕಷ್ಟ ಪರಿಹಾರ ಒಂಜಿರಪಡು ಮಲ್ತದ ಪನ್ಪುನ ಮಟ್ಟದ ಇದವರೆಗೆ ದಾದ ಮತ ಬೋಡ ಅಲೆಗೆ ಪನ್ಪುನ ಮಟ್ಟದ ಮಲ್ಪೊಂದು ಪನ್ಪುನ ಮಟ್ಟದ ಹೊಯ್ದರು. ಅವೇ ಪ್ರಕಾರ ಇತ್ತ ತೂವೊಂದು ಸದಾರ ಮಟ್ಟಕ್ಕೆ ಮಾತ ವಿಚಾರ ತೂವೊಂದು ನಾಡಲ ಐಟ್ ಎಣ್ಣೊಂದು ಸದಾರ ಮಟ್ಟಕ್ಕೆ ಇಪ್ಪು ಮಾತ್ರ ಅಪ್ಪನ ಒಂಜಿ ಪಾಪ ಮಾತ್ರ ಭಕ್ತದ ವಿಚಾರ ಪೂರ ವಿಚಾರ ಪನ್ಪುನ ಮಟ್ಟಕ್ಕೆ ಮಾತೆಲ್ಲ ಪನ್ಪುನ ಮಟ್ಟದ ಪರಕದರು ಕೂಡ ಕೊರ್ತಿನ ವಿಚಾರ ಅಂಜನೆ ಮುಲ್ಪ ಆಡಂಬರದ ಸದಾರ ಮಟ್ಟಕ್ಕೆ ಜತದ ಸದಾರ ಮಟ್ಟಕ್ಕೆ ಫೋನೊಂದು ಎಂಕಲಿಗೆ ಅದಗರೆ ಪನ್ಪುನ ಮಟ್ಟದ ಅಪ್ಪನ ಒಂಜಿ ದಾದಾನಂಜಿ ವಿಚಾರ ಪನ್ಪುನ ಮಟ್ಟದ ಸೂಚನೆ ಪನ್ಪುನ ಮಟ್ಟದ ತಿಕ್ಕೊಂಡು. ಅವೇ ಪ್ರಕಾರ ಒಂಜಿ ಕನ್ನಡ ಬಿಡದಿ ಸದಾರ ಮಟ್ಟಕ್ಕೆ ಈ ಚಾವಾಡಿಗೆ ಪನ್ಪುನ ಮಟ್ಟದ ಬತ್ತಿತ್ತು ಒಂಜಿ ಅಮಲು ಪದಾರ್ಥ ಬುಡ್ಪವರಿಗೆ ಪನ್ಪುನ ಮಟ್ಟದ ಬತ್ತದ ಒಂಜಿ ಪ್ರಶ್ನೆ ಮುಖಾಂತರ ಪನ್ಪುನ ಮಟ್ಟದ ಕೇಂದ್ರ ಪನ್ಪುನ ಮಟ್ಟದ ಪೋಯರಂದಾನಲ್ಲ ಕೇಂದ್ರ ಹೊರತುಡು 7 ದಿನದ ಮಟ್ಟಗೆ ಅಪ್ಪನ ನಿರಪಡು ಗಂಧ ಸದಾರ ಮಟ್ಟದ ದತ್ತರಣೆ ಪನ್ಪುನ ಮಟ್ಟದ ಯಾನ ಅಪ್ಪನ ಅನುಗ್ರಹ ಪ್ರಕಾರ ಒಂಜಿ ವಾಕ್ಯನ ಸದಾರ ಮಟ್ಟಕ್ಕೆ ಬಂಡ ಅವಿಡ್ದ ಬಕ್ಕ ಅಗುಲು ಮುಲ್ಪ ಭಾಷೆ ಒಂಜಿರಪಡು ಕೊರ್ದು ಪನ್ಪುನ ಮಟ್ಟದ ಗಂಧನ ಪನ್ಪುನ ಮಟ್ಟದ ಪತೊಂದು ಪನ್ಪುನ ಮಟ್ಟದ ಪೋಯರಂದಾನಲ್ಲ ಅಲ್ಪ ಆ ಗಂಧನ ಪನ್ಪುನ ಮಟ್ಟದ ತಿರಸ್ಕಾರ ಮಲ್ತದ ಅವೇನು ಪಿದೈ ಪನ್ಪುನ ಮಟ್ಟದ ದಂಗೆ ಅವಿಡ್ದ ಬಕ್ಕ ಅಗಲಿಗೆ ಒಂಜಿ ತಿಂಗಳು ಬಕ್ಕ ದಾದನ ಒಂಜಿ ವಿಚಾರ ಪನ್ಪುನ ಮಟ್ಟದ ಅಪ್ಪನ ಒಂಜಿ ದಾದನ ವಿಚಾರ ಪನ್ಪುನ ಮಟ್ಟದ ಆ ವ್ಯಕ್ತಿಗೆ ಪನ್ಪುನ ಮಟ್ಟದ ಅಂತ ತರ ಒಂಜಿರಪಡು ಮರಳು ಬತ್ತಲ ಕಾದು ಅವಿಡ್ದ ಬಕ್ಕ ಇಲ್ಲದ ಕಲೆಗೆ ಮತ ಅಲ್ಪ ಹಾಕರಿಗೆ ಬೊಬ್ಬು ಅವಿಡ್ದ ಬಕ್ಕ ಅಗಲಿಗೆ ಅಗ್ಗರಿಗೆ ಬೊಬ್ಬು ನಿಂಚಿತ್ತನ ಕೆಲ ಮತ ಅಂತ ಮರಳು ಕಟ್ಟನ ಚಿತ್ರ ವಿಚಾರ ಮತ ಅಪ್ಪೆ ಒಂಜಿರಪಡು ಮಲ್ಪೋಯರು ಐಕ್ ಎಂಕೊಂಜಿರಪಡು ವಿಚಾರ ಪನ್ಪುನ ಮಟ್ಟದ ತೆರಿಪಾದ ಬಕ್ಕ ಯಾನು ಕೊನ್ನಚಿತ್ತನ ಗಂಧಮ ಸದಾರ ಮಟ್ಟದ ದಾದ ವಿಚಾರ ಮಲ್ತ ಅದೊಂದು ಕೇಂದ್ರ ಅವಿಡ್ದ ಬಕ್ಕ ಅರ್ಣ ಕೈಬತ್ತಿನಾರ ಸದಾರ ಮಟ್ಟ ಗೀತೆ ವಿಚಾರ ಬಂಡೆ ದಾದೊಂದು ಕೆಂದಾಡ ಕೊನ್ನಚಿತ್ತನ ಗಂಧನ ಆರು ಸದಾರ ಮಟ್ಟದ ದಗದಿರ ಪನ್ಪುನ ಮಟ್ಟ ಲೆಕ್ಕಾಚಾರ ಬಂಡೆ ಅವಿಡ್ದ ಬಕ್ಕ ಯಾನೊಂದು ವಿಚಾರ ಬಂಡೆ ಗಂಧನ ಪನ್ಪುನ ಮಟ್ಟದ ತಿರಸ್ಕಾರ ಪನ್ಪುನ ಮಟ್ಟದ ಮತ್ತೊಂದು ಸದಾರ ಮಟ್ಟದ ಪೋತರು ಆನಂದ ನೆಕ್ಕೊಂದಿರಪಡು ಅಪ್ಪ ಪನ್ಪುನ ಮಟ್ಟ ಒಂಜಿರಪಡು ಬುಡಗಳು ಒಂದು ಮಲ್ಲ ಪನ್ಪುನ ಮಟ್ಟದ ದೋಷದ ವಾಲು ಪನ್ಪುನ ಮಟ್ಟ ಲೆಕ್ಕಾಚಾರ ಒಂಜಿರಪಡು ಬಂಡೆ ಐಕ್ಯ ಬೋಡಾದ ಚಾವಡಿ ಒಂಜಿರಪದ ಗರಿಗೆದ ಅರೇನು ಒಂಜಿರಪಡು ಲೆತ್ತೊಂದು ಬಲ್ಲೆ ಅವಿಡ್ದ ಬಕ್ಕ ಗಂಧ ಒಂಜಿರಪಡು ದಕ್ಕಡೆಚ್ಚಿನ ವಿಚಾರ ಬೋಡಾದ 1001 ರೂಪಾಯಿ ತಪ್ಪು ಕಾಣಿಕರ ಅಪ್ಪನ ಚಾವಡಿಗೆ ಬಂದ್ಕೊಂಬಿಟ್ಟು ಒಂಜಿರುಪಡು ಕೋರಿಡ ಬಂದ್ಕೊಂಬಿಟ್ಟದು ಬುಳ್ಳೆ ಬಂದು ಒಂಜಿ ವಾಕ್ಯನ ಸದಾರ ಮಟ್ಟಗೆ ಆ ಚಾವಡಿಗೆ ಒಂಜಿರುಪಡು ಬತ್ತಿ ಬಕ್ಕ ಪಂಡ ದಾದ ಮತ ವಿಚಾರ ಬಂದ್ಕೊಂಬಿಟ್ಟು ಅಗೆಲ ಒಂಜಿರುಪಡು ವಿಚಾರ ಮತ ಅಲ್ಪ ಅಂಚಿತ್ರ ಮತ ಬಾಧಕ ಮತ ಆತನ ಯಾನ ಪಂದ್ ಅಗುಲು ತಪ್ಪುಗಾನಿಗೆ ಬಂದ್ಕೊಂಬಿಟ್ಟದ್ದು ಕಟಿ ಬಕ್ಕ ಅಗಲಿಗೆ ಮಾತ ವಿಚಾರ ಬಂದ್ಕೊಂಬಿಟ್ಟದ್ದು ಸರಿಯಾದ ಅಬಿಡ್ದ ಬಕ್ಕ ಅಮಲು ಪದಾರ್ಥ ಪಾಂಡಚಿನ ವಿಚಾರ ಆರು ಬುಡ್ದು ಪೊರ್ಲುಡೆ ಬಂದ್ಕೊಂಬಿಟ್ಟದ್ದು ಜೀವನ ಕರಿಯೊಂದು ಸದಾ ಮಟ್ಟದ ಬರೊಂದಿಲ್ಲ. ಅವೇ ಪ್ರಕಾರ ಅಗುಲು ಮತ ಎಡ್ಡಾವಿ ಬಕ್ಕ ಈ ಚಾವಡಿಗಳ ಬಂದ್ಕೊಂಬಿಟ್ಟು ಒಂಜಿರುಪಡು ಗಂಟೆ ಬಂದ್ಕೊಂಬಿಟ್ಟದು ಒಪ್ಪಾಗ ಅಗುಲು ಇನಕ್ಕೆ ಪೊರ್ಲುಡೆ ಬಂದ್ಕೊಂಬಿಟ್ಟದು ಜೀವನ ಅಂತಂದ್ರೆ. ಗೋಳಿಕಟ್ಟೆ ಕ್ಷೇತ್ರದ ಕಾರ್ಣಿಕದ ಮೂರ್ತಿಯೇ. ಸಂತೋಷರೇ, ಅಪ್ಪೆ ಮಂತ್ರದೇವತೆ ಈ ಚಾವಡಿ ಬತ್ತದ ಸುಮಾರು ಏತು ವರ್ಷ ಅಂದ್ರೆ? ಚಾವಡಿ ಗುಂಡಿನ ಬತ್ತದ ಬಂದ್ಕೊಂಬಿಟ್ಟ ಅಪ್ಪೆ ಮಂತ್ರವತೆ ಸಾಧಾರಣ ಒಂಜಿ 10 ವರ್ಷ ಬಂದ್ಕೊಂಬಿಟ್ಟ ಒಂಜಿರುಪಡು ಹರಿಯೊಂದು ಬಂದ್ಕೊಂಬಿಟ್ಟ ಬತ್ತನು ಕಾಲೋಡು ದಾದೊಂದು ಕೆಲವೊಂದು ಎನ್ನ ಜನನ ಕರ್ತೇವ್ರ ಅಮ್ಮೇರು ಬಂದ್ಕೊಂಬಿಟ್ಟಾಗ ಒಂಜಿ ಎಲ್ಲೆ ಮಟ್ಟಡ ಬಂದ್ಕೊಂಬಿಟ್ಟಾಗ ಆರಾಧನೆ ಬಂದ್ಕೊಂಬಿಟ್ಟಾಗ ಒಂಜಿ ಕೋನಡಿ ಬಂದ್ಕೊಂಬಿಟ್ಟಾಗ ಆರಾಧನೆ ಒಂಜಿರುಪಡು ಮತ್ತೊಂದು ಒಂಜಿರುಪಡು ಬರಂತೇವ್ರು. ಅವರದ್ದು ಭಕ್ತ ಯಾನ್ ಸುರುಟೆ ವಿಚಾರ ಬಂಡ ಕೆಲ ಮತ ಘಟನೆ ಸದಾರ ಮಟ್ಟಿಗೆ ಆ ಒಂದು ಬತ್ತನು. ಅವರದ್ದು ಬಕ್ಕ ಕಷ್ಟ ಬಂದ್ಕೊಂಬಿಟ್ಟಾಗ ಜೀವನ ಸದಾರ ಮಟ್ಟಿಗೆ ಬತ್ತನು. ಅವರದ್ದು ಬಕ್ಕ ಅಪ್ಪನಂಜಿರುಪಡು ವಾಕ್ಯ ಒಂಜಿ ವರ್ಷದ ಮುಲಾಯಿ ಬಲ್ಲಿಡು ಬಲ್ಪಾದ ಬಂದ್ಕೊಂಬಿಟ್ಟದ್ದು ಗುಳ್ಳುವ ಬಂದ್ಕೊಂಬಿಟ್ಟದ್ದು ವಾಕ್ಯ ಒಂಜಿರುಪಡು ಬರಿ ಬಕ್ಕ ಒಂಜಿ ವರ್ಷದ ಉಲಾಯಿ ಎಂಕಲಿಗೆ ಸಂಪಾದನೆ ಉದ್ಯೋಗ ಈ ಮಣ್ಣದ ಬರ್ಪಣಸ್ತ ಭಕ್ತರ ಒಂಜಿರುಪಡು ಬರ್ಪಾದ ಆಳ ಇದವರೆಗಳು ಒಂಜಿರುಪಡು ಹೊರ್ಲುಡೆ ಬಂದ್ಕೊಂಬಿಟ್ಟದ್ದು ಬುಳ್ಳಿಡು ಬಲ್ಪಾದ ಬಂದ್ಕೊಂಬಿಟ್ಟದ್ದು ಕುಲ್ದರು ಯಾನ ಸದಾರ ಮಟ್ಟಿಗೆ ಆರಾಧನೆ ಒಂಜಿರುಪಡು ಮತ್ತೊಂದು ಸದಾರ ಮಟ್ಟಕ್ಕೆ ಬರ್ತದ ಒಂಜಿ 5 ವರ್ಷದ ಮಟ್ಟಕ್ಕೆ ಬಂದ್ಕೊಂಬಿಟ್ಟದ್ದು ಆ ಒಂದು ಬರನುಂಡು. ಅವೇ ಪ್ರಕಾರ ಇನ್ನಿತ ದಿನಕ್ಕೆ ಹೊರ್ಲುಡೆ ಬಂದ್ಕೊಂಬಿಟ್ಟದ್ದು ಕುಲ್ಲುದು ಈ ಮಣ್ಣದ ಏರು ಮತ ಸದಾರ ಮಟ್ಟಕ್ಕೆ ಬರ್ಪೇರ ಅವರೇನು ಬಂದ್ಕೊಂಬಿಟ್ಟದ್ದು ಬರ್ಲು ಮಲ್ಪಾದ ಅವರ ದಾದ ಮತ ವಿಚಾರ ಆವರ ಗುಂಡ ಅವೇನು ಮಾತ ಬಂದ್ಕೊಂಬಿಟ್ಟದ್ದು ಅಪ್ಪೆ ಆಲೆಗೆ ದಾದ ಒಂಜಿ ಬೋಡ ಆಗಲ ಕಷ್ಟ ಬಂದ್ಕೊಂಬಿಟ್ಟಾಗ ಪರಿಹಾರ ಒಂಜಿರಪಡ ಮಾಡ್ತದೆ ಆ ಇದವರೆಲ್ಲ ಬಂದ್ಕೊಂಬಿಟ್ಟಾಗ ಜತೊಂದು ಸದಾರ ಮಟ್ಟಗೆ ಬರೊಂದು ಪ್ರಚನ ವಿಚಾರ. ಸಂತೋಷರೇ, ಅಪ್ಪೆ ಮಂತ್ರದೇವತೆ ಈ ಚಾವಡಿ ಬತ್ತಿ ಬೊಕ್ಕ ಈರ ಜೀವನೋಡು ದಾದ ಮತ ಬದಲಾವಣೆ ಆತಂಡು? ನಿಜವಾದ ಒಂಜಿರುಪಡು ನಾಡ ಬದಲಾವಣೆ ಬಂದ್ಕೊಂಬಿಟ್ಟಾಗ ಒಂಜಿರುಪಡು ಎನ್ನ ಜೀವನೋಡು ಮಸ್ತ್ ಆತನು. ದಾದೊಂದಿಕ್ಕೆ ನಾಡ ಕಾಲೋಡು ಈ ಪ್ರಶ್ನೆ ದೀಪುನಂಚ ಪ್ರಶ್ನೆ ಚಿಂತನ ಸದಾರ ಮಟ್ಟಕ್ಕೆ ಒಂಜಿರುಪಡು ಮಲ್ಪುನಂಚ ನೇಮ ಕಟ್ಟನ ಚಿತ್ತನ ವಿಚಾರ ಎಂಚ ನೇಮ ಕಟ್ಟದ ನುಡಿಗಳ ಪ್ರಶ್ನೆ ವಿಚಾರ ಎಂಚ ಬಂದ್ಕೊಂಬಿಟ್ಟದ್ದು ಮಾಹಿತಿ ಬಂದ್ಕೊಂಬಿಟ್ಟು ಅದಗ ಎಂಚ ಬಂದ್ಕೊಂಬಿಟ್ಟು ಗೊತ್ತಿತ್ತು. ಕಾಲೋಡು ದಾದೊಂದಿಕ್ಕೆ ನಾಡ ಬೇತೆ ಬೇತೆ ಗೋಟಿ ಬಂದ್ಕೊಂಬಿಟ್ಟದ್ದು ಒಂದು ಉದ್ಯೋಗ ಉದ್ಯೋಗದ ಒಂದಕ್ಕೆ ನಾಡ ಈ ಹೋಟೆಲ್ ಉದ್ಯೋಗದ ಮಟ್ಟಕ್ಕೆ ಬೋಧ ಬಂದ್ಕೊಂಡ್ಬಿಟ್ಟು ಅಲ್ಪ ಅಲ್ಪ ಒಂಜಿ ಬೇತೆ ವಿಚಾರ ಬಂದ್ಕೊಂಡ್ಬಿಟ್ಟಾಗ ಉದ್ಯೋಗ ಬಂದ್ಕೊಂಡ್ಬಿಟ್ಟಾಗ ಮತ್ತೊಂದು ಸುಧಾರ ಮಟ್ಟಕ್ಕೆ ಇತ್ತ ಅದಗ ಸಂಪಾದನೆ ಸುಧಾರ ಮಟ್ಟಕ್ಕೆ ಇದ್ದಜಿ. ಅವೇ ಪ್ರಕಾರ ಬಂದ್ಕೊಂಡ್ಬಿಟ್ಟಾಗ ದಾದನ ಒಂಜಿರ ಕೂಡ ಅಜ್ಜನ ಆಶೀರ್ವಾದನ ಬಂದ್ಕೊಂಡ್ಬಿಟ್ಟಾಗ ಕಾಂತಿ ಭಕ್ತ ಅವರದ್ದು ಭಕ್ತ ಈ ಚಾವಾಡಿಗೆ ಕೆಲಮತ ವ್ಯಕ್ತಿನ ಬಂದ್ಕೊಂಡ್ಬಿಟ್ಟು ಒಂದಿನ ಕೂಡ ಬತ್ತಿರ ಪ್ರಶ್ನೆ ಮುಖಾಂತರ ಬಂದ್ಕೊಂಡ್ಬಿಟ್ಟಾಗ ಕೆಲಮತ ವಿಚಾರ ಬಂದ್ಕೊಂಡ್ಬಿಟ್ಟಾಗ ಕೆಲವೊಂದು ಸುಧಾರ ಮಟ್ಟಕ್ಕೆ ಹೋಗಿ ಅವರದ್ದು ಭಕ್ತ ಹಗಲು ಬಂದ್ಕೊಂಡ್ಬಿಟ್ಟ ಒಂದಿನ ಕೂಡ ಬತ್ತದ ಅಗಲ ಕಷ್ಟ ಬಂದ್ಕೊಂಡ್ಬಿಟ್ಟ ಒಂದಿನ ಕೂಡ ಪರಿಹಾರ ಮತ ಒಂದಿನ ಕೂಡ ಆಯ್ ಭಕ್ತ ಅಪ್ಪೆಗೆ ದಾದ ಒಂದಿನ ಕೂಡ ಬೋಡ ಅವೇನು ಚಾವಡ್ಡಿ ಬಂದ್ಕೊಂಡ್ಬಿಟ್ಟು ಒಂದಿನ ಕೂಡ ಕೊರ್ದು ಬಂದ್ಕೊಂಡ್ಬಿಟ್ಟಾಗ ಹೋದು ಈ ಸ್ಥಾನಮಾನ ಬಂದ್ಕೊಂಡ್ಬಿಟ್ಟು ಒಂದಿನ ಕೂಡ ಲೆಕ್ಕಾಚಾರಲ್ಲ ಪೊರ್ಲು ಸದಾರ ಮಟ್ಟಕ್ಕೆ ಮಲ್ಪ ಒಂದೊಂದಿನ ಕೂಡ ಅಪ್ಪೆಲ್ ಒಂದಿನ ಕೂಡ ಹೋಯೋದು. ಅವೇ ಪ್ರಕಾರ ಕಾಲೋಡು 4 ಜನ ತೂವನಗ ಒಂದು ಸ್ಥಾನಮಾನ ಬಂದ್ಕೊಂಡ್ಬಿಟ್ಟು ಲೆಕ್ಕಾಚಾರ ಮತ ಇದ್ದಜಿ. ಅದಗ ಕಷ್ಟದ ಒಂಜಿರ ಪಡು ಹೊರತು ಒಂಜಿ ಹೊರ್ತದ ಉಣಸದ ಬಂದ್ಕೊಂಡ್ಬಿಟ್ಟು ಒಂಜಿರ ಪಡು ಬಂಗತ್ತಿನ ಚಲ ಗಲಿಗೆ ಅತ್ತ ಜನ ಜೀವನ ಬಂದ್ಕೊಂಡ್ಬಿಟ್ಟು ಮತ್ತು ಒಂಜಿರ ಪಡು ಬದಲಾವಣೆ ಬಂದ್ಕೊಂಡ್ಬಿಟ್ಟು ಒಂಜಿರ ಪಡು ಹಾಡು ಅದೇ 4 ಜನ ತೂವನಗ ಒಂದು ವ್ಯಕ್ತಿ ಮತ್ತು ಸ್ಥಾನಮಾನ ಬಂದ್ಕೊಂಡ್ಬಿಟ್ಟದ ಆ ಗ್ರಾಮ ದೇವಿರ್ಲ ಚಾವಡ್ದಪ್ಪ ಮಂತ್ರ ಹತ್ರ ಬಂದ್ಕೊಂಡ್ಬಿಟ್ಟದ ಕೊರಿಯೋದು. ಅವೇ ಪ್ರಕಾರ ಏರು ಈ ಮಣ್ಣದ ಇಂಥ ದಿನದ ಬಂದ್ಕೊಂಡ್ಬಿಟ್ಟದ ಬರ್ತದ ಅಪ್ಪನೊಂದಿರ ಕೂಡ ಕೈ ಮುಕ್ಕಿದೆ. ಅಪ್ಪನಂಜಿರಪ್ಪಡು ಗಂಧನ ಸುಧಾರ ಮಟ್ಟಗ ಮತ್ತೊಂದು ಒಂಜಿರಪ್ಪಡು ಪೋಯರ ಅಗನ ದಾದ ಮತ ವಿಚಾರ ಮಲ್ಪುಂಬಟ್ಟ ಗುಂಡ ಅವೇನೆ ಮಾತ ವಿಚಾರ ಮಲ್ಪುಂಬಟ್ಟದ ಇದವರೆಲ್ಲ ಅಪ್ಪೆ ಮಲ್ಪೊಂದು ಪೋಂಡು. ಈ ಮಣ್ಣುಡು ಏರೇ ಸದಾರ ಮಟ್ಟಿಗೆ ಬರಡು, ಏರೇ ಒಂಜಿರಪ್ಪಡು ಮತ್ತೆ ಒಂದಾಡಲ ಅಪ್ಪೆ ಇದವರೆಲ್ಲ ಪನ್ಪುನ ಮಟ್ಟಗ ಅಗಲ ಕಷ್ಟ ಪನ್ಪುನ ಮಟ್ಟಗ ಪರಿಹಾರ ಒಂದಿರಪ್ಪಡು ಮಲ್ತದ ಪೊರ್ಲುಡು ಪನ್ಪುನ ಮಟ್ಟಗ ನೆರಾದ ಪನ್ಪುನ ಮಟ್ಟಗ ಉಂತುದೋಲು. ಅವೇ ಪ್ರಕಾರ ಅಗಲ ದಾದ ಒಂಜಿರಪ್ಪಡು ಕಷ್ಟದ ಒಂಜಿರಪ್ಪಡು ಪಾಲ ಸುಧಾರ ಮಟ್ಟ ಗುಂಡ ಈ ಚಾವಡದ ಒಂಜಿರಪ್ಪಡು ಗಂಧನ ಸುಧಾರ ಮಟ್ಟ ಕೊನದು ಅಗಲ ವಿಚಾರ ಪನ್ಪುನ ಮಟ್ಟ ಒಂಜಿರಪ್ಪಡು ಭಕ್ತಿ ಪ್ರಕಾರ ಪನ್ಪುನ ಮಟ್ಟ ಒಂಜಿರಪ್ಪಡು ಪತಂದು ಒಂಜಿರಪ್ಪಡು ಪೋಯರಂದಾಡಲ ಅಗಲ ನೆರಳು ಪನ್ಪುನ ಮಟ್ಟ ಎಂಚ ಒಂಜಿರಪ್ಪಡು ಪಿರಡು ಸುಧಾರ ಮಟ್ಟಕ್ಕೆ ಬರ್ಪುಣ. ಅವೇ ಪ್ರಕಾರ ಪನ್ಪುನ ಮಟ್ಟಗ ರಕ್ಷಣದ ಅಪ್ಪಾದ ಖಂಡಿತವಲ್ಲ ಬರ್ಪಲು ಪನ್ಪುನ ಮಟ್ಟದ ನಂಬಿಕೆ. ಅವೇ ಪ್ರಕಾರ ಈ ಮಣ್ಣಿಗೆ ನನ ಏರು ಈ ಮಣ್ಣಿಗೆ ಸುಧಾರ ಮಟ್ಟದ ಬೈದೆರ ಅತ್ತನಂದಾಣ ನನ ಭವಿಷ್ಯತ್ಕಾರಡು ಏರು ಮತ ಈ ಮಣ್ಣಿಗೆ ಪನ್ಪುನ ಮಟ್ಟದ ಬರ್ರೆಗುಲ್ಲೆರ ಅಗಲಿಗೆ ಅಪ್ಪೆ ಮಂತ್ರಾತನಂದಿರಪ್ಪಡು ಅನುಗ್ರಹ ಅಂಚನೆ ವರಮೂರ್ತಿ ಬಂದಿರಲಿ ಅಪ್ಪೆ ಕಲ್ಲಿಟ್ಟು ನಂದಿರಪ್ಪಡು ಅನುಗ್ರಹ. ಅವೇ ಪ್ರಕಾರ ಈ ಗ್ರಾಮದ ದೇವಿಯನ್ನ ಮಾಲಿಂಗೇಶ್ವರ ದೇವಿಯನ್ನ ಅನುಗ್ರಹ ಪನ್ಪುನ ಮಟ್ಟದ ತಿಕ್ಕಾಡ ಪನ್ಪುನ ಮಟ್ಟದ ಪನೊಂದು ರಡ್ಡು ಪಾತ್ರನು ಮುಗಿತಂದ್ರೆ ಸೊಲ್ಮೇಲೆ.